ದಾದಾಪುರ ಮಸಾಲೆ ತೆತ್ತೊಂದು ಫಸ್ಟ್ ತೂಕು ಗೈಸ್. ಒಂಚೂರು ಮಂಜಲ್ ಬೋಡು, ಆಜಿ ಮುಂಚಿ ತೆತ್ತೊಂದೆ ಬ್ಯಾಡಿಗೆ ಮುಂಚಿ ಮೂಜಿ ಕಾಯಿ ಮುಂಚಿ ಅಂಚೆ 2 ಪೀಸ್ ಶುಂಠಿ, 1 ಟೊಮೆಟೊ, ಒಂತೆ ನೀರುಳ್ಳಿ, ಒಂತೆ ಕೊತ್ತಂಬರಿ ಸೊಪ್ಪು ಆಡೊಂದುಲ್ಲೆ. ಮಗ ಜಾಸ್ತಿ ತಾರೆ ಬುಡ್ಚಿ 3 ಸ್ಪೂನ್ ದತ್ತು ತಾರೆ, 5 ಕಲ್ಲು ಮೆತ್ತೆ, ಚೂರು ದಾಸಿಮಿ, ಅಂಚೆ ನಿಮ್ಮಲು ಜೀರಿಗೆ ಎಲ್ಲ ಅರ್ಧ ಚಮಚ ಹತ್ತು, ಗರಂ ಮಸಾಲ, ಚಕ್ಕೆ ಲವಂಗ ಪೂರ ಗರಂ ಮಸಾಲ ಪಾಡೊಂದುಲ್ಲೆ. ಅಂಚೆ 1 ಚಮಚ ಹತ್ತು ಕೊತ್ತಂಬರಿ ಈತು ಪೂರ ಪಾಡ್ದಿತ್ತೆ ಎಣ್ಣೆ ಪಾಡ್ದು ಫ್ರೈ ಮಲ್ತೆಕ್ಕ ತಿಕ್ಕುವೆ ಗೈಸ್. ಪಂಡ ಕರೆಂಟ್ ಈಜನ್ ಚೂರು ಡಿಮ್ ತೋಜೊಂದುಂಡು. ನೆಡೆ ಫ್ರೈ ಮಲ್ತಾಂಡು ಆಜಿ ಬೆಳ್ಳುಳ್ಳಿ ಪುನ್ಕೆದ ಪುಡಿ ಪಾಡ್ರೆಜ್ಜಿ ಟೊಮೆಟೊ ಪಾಡ್ದತೆ, ಗೋಡಂಬಿ ಇತ್ತು ಗೋಡಂಬಿಲ ಪಾಡೋಲಿ, ಗೋಡಂಬಿ ಇಜ್ಜಾಂಡತೆ ಅಂಚತೆ ಚೂರು ನೀರು ಬಡ್ದು ನೈಸ್ ಗ್ರೈಂಡ್ ಮಲ್ತು ಬರ್ಪೆ. ಮಸಾಲೆ ಗ್ರೈಂಡ್ ಮಲ್ತಾಂಡು ಎಂಕ್ ಹೊಸ ರೆಸಿಪಿ ಟ್ರೈ ಮಲ್ತು ಮಸ್ತ್ ಖುಷಿ. ಅಂಚ ಪನ್ನೀರ್ ದಾಪುಂಡತೆ ನಾನು ತಾರೇದ ಪೂತ ದಾಯ ಆಪೂಜಿ ಪಂಡದೆ ಪ್ರಯೋಗ ಮಲ್ಪಗಂದು ಪೂರ ರೆಡಿ ಮಲ್ತೆ. ಅಲ್ಲಿ ನೈಸ್ ಗ್ರೈಂಡ್ ಮಲ್ತೊಂಬೈದೆ ಒಂಜಿ ಮೂಲು ಎಕಡೆ ಮಸಾಲ ಪೊತ್ತುದು ನನಗೆ ಬನಾಲುಂಡು ಐಟೆ ರೆಡಿ ಮಲ್ಪೊಡು ಆಪ್ನಿತ್ತೆ. ಒಗ್ಗರಣೆ ದಿಯೋಡು ಒಗ್ಗರಣೆ ದಿದ್ದು ನೀರು ಫ್ರೈ ಮಲ್ಪರುಂಡಿತ್ತೆ. ಲಾಯ್ಕ್ ಕೊದ್ಯೊಂದುಂಡು ಮುಚ್ಚಲ ದೀಕ ತಕ್ಕ ತುಪ್ಪು ಪಾಡಿ ಆಯ್ತು ಲಾಯ್ಕ್ ಕೊದ್ಯೊಂದುಂಡತೆ ಮುಚ್ಚಲ ದೀಕ ಅವು ವೀಡಿಯೋ ಮಂದೊಂದು ಇತ್ಲಕ್ಕನೆ ಡೈರೆಕ್ಟ್ ಅವರ ಕಟ್ಟಾದು ಹೋಗುಂಡು ಕೊದ್ಯೊಂದುಂಡು ಇತ್ತೆ ಪಾಡ್ಗ ಎಕಡೆ ಫ್ರೈ ಮಲ್ತಿತ್ತನ ತಾರೆದ ಪೂ ತುಪ್ಪಡೆ ಫ್ರೈ ಮಲ್ಪುಡು. ಮಿಕ್ಸ್ ಮಾಡ್ತೊಂಗ ಶೋಕ್ ಮಾಡ್ತಿದ್ದು ರೆಡಿ ಅಂಡ್ ಗೈಸ್ ತೂರ ನಿಕ್ಲೂರ ಟ್ರೈ ಮಲ್ಪೆ ಚಪಾತಿ ಪೂರ ಸೂಪರ್ ಆಪಂದ್ಲಿ ಏತು ಶೋಕ್ ಬೈದ್ರು ಬಂಡದು ಪಂಡ ಒಂದಂತೆ ಚಿಪ್ಪೆ ಅದು ಭಾರಿ ಶೋಕ್ ಆಪ್ ಡ್ರೈ ಮಲ್ಪಂದಾಗ್ಲಿ ಏತು ಶೋಕ್ ಬೈದ್ರು ಬಂಡದು. ತಾರೆ ದರ್ಪನಾಗ ಪೂ ಇಪ್ಪುಂಡೆ ಆತ ಗೈಸ್ ಇನ್ನು ವೇಸ್ಟ್ ಮಲ್ಪೋಚಿ ಬೊಕ್ಕ ದೋಸೆ ಪೂರ ಲಾಯ್ಕ್ ಹಾಪುಂಡು ತಾರೆದು ಪೂ ಪಾಡ್ದು ದೋಸೆ ತಿನ್ನೋರು ಇಷ್ಟ ಜನ ಕ್ಲಿಂಚರ ಟ್ರೈ ಮಲ್ಪಲೆ ಏನೊಂಜಿ ಹೊಸ ರೆಸಿಪಿ ಏತು ಶೋಕ್ ಬೈದ್ರು ಬಂಡದು. ಆಹಾ ಬಾರಿ ಲಾಯ್ಕ್ ಬೈದ್ಮೇಲೆ ರುಚಿ ಉಂಡು, ಟೇಸ್ಟ್ ಸೂಪರ್ ಉಂಡು. ಚಪಾತಿಗೆ ಪೂರಿಗೆ ಪೊರೋಟಗರು ಭಾರಿ ಬೆಸ್ಟ್. ಕಂಡ ಬಟ್ಟೆ ದೊಂಬು ಮುಲು ತಾರಾಯಿ ದರ್ತ ಬಾರ್ಜರ್ ಹಸ್ಬೆಂಡ್ ಇನಿ ರಜ್ಜೆ ಉಲ್ಲೇರು ಸುಲಿ ದೊಂಬು ಬರ ತಾರಾಯಿ ದರ್ತ ಬಾರ್ದೇರು ಗೋಂಟು ತಾರಾಯಿ ಎಂದು ತೆಪ್ಪಲಕ್ಕರ ಪುಜ್ಜಿ ಕೆಂಚ ಕಟ್ ಮಲ್ತಿದ್ದು ದೊಂಬು ನುಂಗರ ಬಾರ್ದೇರು ಕಂಡ ಬಟ್ಟೆ ದೊಂಬು ಪಂಡ ದೊಂಬು ಪಿತೆ ಬರ್ರನ ದೊಂಬು ಮಂಡೆ ಪುರ ಪುಡವಣು ಅಂತ ತೋಜುಂಡು ಬೂರ್ದುಂದುಲೆ ಕುಕ್ಕುತಲೆ ಬೂರು ಬೂರ್ದುಂಡು ದೊಂಬು ಪೂರ ಬೇಯ್ತು ಬೂರ್ದುಂಡು ಕುಕ್ಕು ದೇ ಮೂರ್ಲುಂಡು ಕುಕ್ಕು ಬೂರ್ದುನು ಗಾಳಿ ಬರುಂದುಂಡು. ಒಂದು ಸಿಪ್ಪೆಲಕ್ಕರ ಬೈದಜೆ ಒಂದು ಬುರಿ ಇಂಚೆನುಂಡು ಒಂದು ರಡೇ ದೊಂಬುಗು ನುಂಗು ಆತು ದೊಂಬುಂಡು. ರೋಗಡು ಪೂರಾ ತಾರಾಯಿ ಪೋಂಡು ಇಕ್ಲ ತಾರಾಯಿಲೆ ಪೋಂಡು ತಾರಾಯಿದ ಮರಲ ಪೋಂಡು ಮಿತ್ತು ಬಪ್ಪನಾ ಮೀನು ಫ್ರೈ ಮಲ್ಪರ ರೆಡಿ ಮಲ್ತೀತೆ ಮೊಲು ಮೆರಿನೇಟ್ ಮಲ್ತದು ಬೈಯಾಗ ಮೀನು ಫ್ರೈ ಮಲ್ಪಡು ಬಂಡದು ನಮ್ಮ ಮಗನ ಕೊಡು ನೈಟ್ರಿದ ಕಾಪಿದ್ದು ಮೀನು ಬೋಡೊಂದು ಒಂಚ ಫ್ರೈ ಮಲ್ಪರ ಅಂದು ರೆಡಿ ಮಲ್ತೀತೆ. ಮೀನು ಫ್ರೈ ಮಲ್ತೊಂದಿಲ್ಲ ಇಲ್ಲಿ ಭಾರಿ ಪಟ ಅನ್ನೊಂದುಂಟು. ನನ್ನ ಹಸ್ಬೆಂಡ್ ಒಂಜಿ 10 ಮೀನಿಗೆ ಏನ್ದೇರು 10 ಮೀನದೆ ಆರ ಕಜಿಪೋಲ್ಚಿಗೆ ಮೀನು ಫ್ರೈ ಉನಸ್ ಮಲ್ಪೇರಿಗೆ ಅದೇ ಮೀನಿತ್ತನ ಸಮ ಉನ್ಪೇರು ಗೈಸ್ 2 ಬಟಲ್ ಬೋಡಾರೆ ಮೀನು ಇತ್ತುಂಡ ಅದೇ ಒಂಜಿ ಬಟ್ಟಲು ಯಾವ ಜರಿಗೆ ಇಲ್ಲಿ ಜಾಯ್ಕೆ ಬಂದ 2 ಇರ್ ಬೋರ್ಡು ವೀಡಿಯೋ ಮಲ್ಪನಾಗ ಅಂದು ಒರಿ ಮೊಬೈಲ್ ಬತ್ತನರಪ್ನು ಯಾನ್ ವೀಡಿಯೋ ಮಲ್ತಂದು ಪಾತರ್ರಪ್ನತೆ ಇರು ವೀಡಿಯೋ ಮಲ್ಪನಾಗ ಅಕ್ಕಿ ಇರಂಜಿ ಬರೋಡು ಬಂತು ನೈಕ್ಕಿ ಇರಂಜಿ ಗೊತ್ತಿತ್ನಾರತ ಮುಟ್ಟ ಬತ್ತು ಜನ ಮೊಬೈಲ್ ಪೋ ಪಟ ಬಂದೊಂದುಂಡು ಮಗಿಗೆ ಮೊಬೈಲ್ ಇದ್ದಲ್ಲ ಕಾವು ಸೌಂಡ್ ಪಟ ಅನ್ನೊಂದುಂಡು
ಈ ಸಸ್ಯ ಗ್ಯಾಸ್ ಎಡ್ಡೆ ಜನ ಬಾರಿ ಪಟ ಪಟ ಅಂತ ಮೀನು ಬಂದಾಗ ಮೀನು ದೆಪ್ಪಗ ಮೀನು ಫ್ರೈ ಆಂಡು ಭಾರಿ ಸೆಕೆ ಸೆಕೆ ಗ್ಯಾಸ್ ಸ್ವಲ್ಪ ಕುಂತಾರೆ ಅಬ್ಬುಜಿ ಇರುಂತಾರ ಅಪ್ಪಡ ಇರು ಮೊಬೈಲ್ ಅದಂತ ಥರ ನಾನು ಮೀನು ಕೈ ತಂದಿಲ್ಲತ್ತ ತಿಳಿ ಹೆಂಚು ಉಂಡೊಂದು ಭಾರಿ ಶೋಕುದು ನೀವು ಅನಸ ಮಲ್ಪಗ ಬಸಳೆದ ಕಜಿಪುಲುಂಡು ಮೀನು ಫ್ರೈಲುಂಡು ಎಂಜಾಯ್ ಮಲ್ತು ಉಣಸ್ ಮಲ್ಪಗ ಬಲೆಗೈಸ್ ಪೋಯಿ ಉಣಸ ಏನ ಕಜಿಪು ಮೀನ ಮೀನು ಕಜಿಪು ಏನ್ ಮಾಡಿದ್ರು ನೀವು ಬಾಬಾ ಪೂರಾ ಚೆಲ್ಲೊಂದು ವಿರ್ಕೊಂಡು ಉಣಸ್ ಮಂತೊಂದಿಲ್ಲೆ ಬಾಬು ಜೋಕ್ಲೇಟ್ ಎಣ್ಣೆ ಒನಸ್ ಕೋರೋಡು ಉಣಸ್ ಮಲ್ಪರ ಕಲ್ಪುಡಾಗ್ಲಿ ಅದಬ್ಬ ಅಂದ ಅಂಗನವಾಡಿ ಕೊಂಡ್ಬೇಕು ಅಮ್ಮ ಬರ್ಪೇರ ಉಣಸ್ ಮಲ್ಪರ ಬಾಬಾನೇ ಉಣಸ್ ಮಲ್ಪೋಡ ಅಪ್ಪುಂಡು ಅಂದ್ ಗುಡ್ ಬಾಬಾದೇ ನುಂಗರ ಬಾರ್ದಿಗೆ ಇಸ್ತಿ ಅರೆಗಲಗ ಸರ್ಬತ್ ಊರು ಬೋಡತ್ತೆ ಇಂಜ ರೆಡಿ ಮಲ್ತೀತ ಉನಾರ ಗೋಡು ಪಿತ್ತ ಪುರ ಆಪ್ನೈಕ್ ಲಾಯ್ಕ್ ಪುನರ್ ಗೋಡದ ಜ್ಯೂಸ್ ಮಲ್ತು ಪರೋಡು ಲಾಯ್ಕ್ ದಿಕ್ಕಿದು ಕಟ್ ಮಲ್ತು ಪಾರ್ದು ಎಟ್ಟು ಪೋಯ್ ಸತ್ತಿದ್ದಲ್ಲ ಉಂಡು ಈ ಸತ್ತಿದ ನೆಜ್ಜಿ ಈ ಸತ್ತಿದ ಕೊಯ್ಯರುಡು ಅಂತೆ ಮರಟು ಉಂಡು ಆ ಬರ್ಸ ಬರ ನನಗೆ ಬೂರು ಸ್ಟಾರ್ಟ್ ಆಪುಂಡು ಬೊಕ್ಕ ನುಂಗರೆಲ್ಲ ಪುಜ್ಜಿದ ಅಲೆಜ್ಜಿ ಅಡೆಗೆ ಕುರಿದು ಹೋಗುಂಡು ರೈತ ಮುದೇಳ್ಡಿ ಜಂಗ ಅಡ್ಡು ಬರದೈತೆ ಅನ್ಬೇರಿಗೆ ಹೋಟೆಲ್ಡು ಇತ್ತುಂಡ ಪತಂಬರ ಬಂತೇರಿಗೆ ಇಲ್ಲಿ ಪನ್ನೀರ್ ಗುಲಾಬಿ ಹತ್ನ ಗಿನಿ ಮುರಾಣಿ ಬರ್ಸ ಬತ್ತುಂಡೆ ಮುಖ್ಯ ಪೂರ ಉಂಡು ಕಿನ್ನಿ ಕಿನ್ನಿ ಪೂ ಆತಂಡು